ಪೂರಕ್ಲೆಲ್ಲ ಸೊಲ್ಮೆಲು ಯಾನ ಚಂದ್ರಿಕಾ ಅನ್ನಪೂರ್ಣಿ ಕಿಚನ್ಗ್ ನಿಕ್ಲೆ ಮಾತೆರೆನ್ಲ ಮೋಕೆಡ್ ಎತ್ಕೊನೊಂದುಲ್ಲೆ. ಇನಿ ನಮ ನುಂಗೆಲ್ ಬಂಗುಡೆದ ಒಂಜಿ ಕಜಿಪು ಮಲ್ಪುಗ. ನೆಕ್ಕ್ ನಮ ಪಜ್ಜಿ ಮಸಾಲ ಪಾಡ್ದೆ ಕಜಿಪು ಮಲ್ಪುಗ. ತುಲೆ ಯಾನ್ ಮೀನುನ್ ಇಂಚ ಕ್ಲೀನ್ ಮಲ್ತೊನೊಡು ಫಸ್ಟ್. ಬೊಕ ಅವೆನ್ ನೀರುಗ್ ಪಾಡ್ದ್ ಒಂಜಿ ಅರ್ಧ ಗಂಟೆ ಬೊದುಲಿಯರೆ ಬುಡೊಡು. ಉನ್ಗೆಲ್ ಮೀನುಡ್ ಉಪ್ಪುದ ಅಂಶ ಜಾಸ್ತಿ ಇಪ್ಪುಂಡು, ಅಂಚಾದ್ ಅವೆನ್ ನೀರುಡ್ ಪಾಡ್ದ್ ಬೊದುಲ್ ಪೋಡಾಪುಂಡು. ಉಂದೆನ್ ಅರ್ಧ ಗಂಟೆ ದುಂಬು ಇಂಚ ನೀರುಡ್ ಪಾಡ್ದ್ ಬೊದುಲ್ ಪಂಡ ಆಂಡ್. ತುಲೆ ನಮ ಮುಲ್ಪ ಮಸಾಲನ್ ಒವ್ವೆ ರೀತಿ ಪೊತ್ಪರೆ ಇಜ್ಜಿ, ಅಂಚನೆ ನಮ ಕಡೆದ್ ಒಂಜಿ ಗಸಿ ಮಲ್ಪುಗ ನುಂಗೆಲ್ದ. ನಿಕ್ಲೆ ಇಷ್ಟ ಆಂಡ ಆಯ್ನಾತ್ ಜನಕ್ ಶೇರ್ ಮಲ್ಪಲೆ. ಈತೆ ತುಲೆ ಮುಲ್ಪ ಯಾನ್ ಮಸಾಲಗು ಶುಂಠಿ ಒಂಜಿ ತುಂಡು, ನೀರುಳ್ಳಿ ಒಂಜಿ ಎನ್ಮಾರಿ ಬೆಳ್ಳುಳ್ಳಿ, ಬೊಕ ಒಂಜಿ ಚಮಚದಾತ್ ಜೀರಿಗೆ, ಬೊಕ ಓಮ ಅರ್ಧ ಚಮಚ, ಕಾಲ್ ಚಮಚದಾತ್ ಮೆತ್ತೆ, ಒಂದು ಮುಂಚಿ ಕೆಂಪು ಮುಂಚಿ 12, ಬೊಕ 2 ಚಮಚದಾತ್ ಕೊತ್ತಂಬರಿ, ಬೊಕ ಪುಳಿ ಒಂಜಿ ಎಲ್ಯ ಲಿಂಬೆ ಗಾತ್ರದಾತ್ ಪುಳಿನ ನೀರುಡ್ ಬೊದುಲಿಯರೆ ಪಾಡ್ದೆ. ಉಂದು ತಾರೈ ಮಲ್ಲ ಕಪ್ಪುಡು ಒಂಜಿ ಕಪ್ಪಾವು ಆತ್ ತಾರೈ. ಉಂದೆನ್ ಪೂರೈತೆ ನಮ ಒಂಜಿ ಮಿಕ್ಸಿ ಜಾರುಗ್ ಪಾಡ್ದ್ ಕಡೆವುಗ. ನಮ ಉಂದೆನ್ ಒವ್ವೆ ಮಸಾಲನು ಪೊತ್ಪರೆಜ್ಜಿ, ಪಜ್ಜಿನೇ ಪಾಡ್ನು. ಇಂಚ ಮಲ್ತುವರ ಖಂಡಿತ ತುಲೆ ಮಸ್ತ್ ಶೋಕ ಆಪುಂಡು ಕಜಿಪು. ಬೊಕ ನಿಕುಲು ಕಮೆಂಟ್ ಮಲ್ತ್ ಎಂಚಾತನಂದ್ ಎಂಕ್ ಪನ್ಲೆ. ತುಲೆ ಉಂದೆನ್ ಪೂರ ನಮ ಪಾಡ್ದ್ ಮಿಕ್ಸಿ ಜಾರುಡ್ ಸಣ್ಣ ಕಡೆದು ಪತರ್ಕ. ಆಯ್ನಾತ್ ಜನಕ್ ಶೇರ್ ಮಲ್ಪಲೆ. ತುಲೆ ಇತ್ತೆ ಮೂಲು ಪುಳಿಲ ಪಾಡ್ಯ. ಇತ್ತೆ ಒಂತೆ ನೀರ್ ಪಾಡ್ದ್ ಉಂದೆನ್ ಕಡೆವೊಡು. ಇಂಚ ಮಸಾಲ ಮಲ್ತಂಡ ಐತ ರುಚಿಲ ಮಸ್ತ್ ಶೋಕ ಆಪುಂಡು, ಅಂಚ ಕಮ್ಮೆನಲ ಶೋಕ್ ಇಪ್ಪುಂಡು ಕಜಿಪುದ. ತುಲೆ ಇತ್ತೆ ಒಂಜಿ ಸಣ್ಣ ಆಂಡ್. ಇಂಚಿನ ಒಂಜಿ ಬಿಸಲೆಗೆ ತಾರೆದೆಣ್ಣೆ ಪಾಡ್ಯ, ಒಂಜಿ 2 ಚಮಚದಾತ್ ತಾರೆದೆಣ್ಣೆ ಆವು. ಅವೆನ್ ಪಾಡ್ದ್ ನೆಕ್ಕಿತ್ತೆ ನಮ ಒಂಜಿ ಚಮಚದಾತ್ ಸಾಸಿವೆ ಪಾಡ್ಗ. ಸಾಸಿವೆ ಅನ್ ಪಾಡೊಂದುಲ್ಲೆ. ಸಾಸಿವೆ ಚೂರು ಪಟಪಟ ಪನ್ಕಿನ ಒಂಜಿ ನೀರುಳ್ಳಿನ ಕಟ್ ಮಲ್ತೀವಂದೆ ಅವೆನ್ ಪಾಡ್ಯ. ಅವೆನ್ ಚೂರು ಎಣ್ಣೆಡ್ ಬಾಡಂಡೆ ಯಾವು, ಜಾಸ್ತಿ ಬೊಡ್ಚಿ, ಚೂರು ಎಣ್ಣೆಡ್ ಬಾಡಂಡೆ ಯಾವು. ಇತ್ತೆ ನಮ ಕಡೆದೀತಿನ ಮಸಾಲನ್ ಪಾಡ್ದ್ ಒಂಜಿ 2 ನಿಮಿಷ ಒಟ್ಟಿಗೆ ನೀರುಳ್ಳಿದೊಟ್ಟಿಗೆ ನಮ ಒಂಜಿ ಇಂಚ ಫ್ರೈ ಮಲ್ಪೊಡು. ಇತ್ತೆ ಮೂರು ಅರ್ಧ ಚಮಚ ಮಂಜಲ್ದ ಪೊಡಿ ಪಾಡ್ಯೆ, 2 ಟೊಮೆಟೊ, ಒಂಜಿ 4 ಕಾಯಿ ಮುಂಚಿ ಪೂರ ಕಟ್ ಮಲ್ತದ ಪಾಡ್ದು ಒಂಜಿ ಶೋಕು ನಮ ಒಂಜಿ 5 ನಿಮಿಷ ಇಂಚನೆ ಫ್ರೈ ಮಲ್ಪುಗ. ಮಸ್ತ್ ಒಂಜಿ ಎಡ್ಡೆ ಕಮ್ಮೆನ ಬರೊಂದುಂಡು. ಇತ್ತೆ ತುಲೆ ಮಿಕ್ಸಿ ತೊರಲ್ತ ಚೂರು ನೀರು ಪಾಡ್ಯೆ. ಉಂದು ಮಸ್ತ್ ದಪ್ಪ ಉಂಡು ಗಸಿ, ಅಂಚಾದಿಪ್ಪನ ನನೊಂತೆ ನೀರು ಪಾಡ್ವೆನ್. ನಿಕ್ಲೆ ಏತ್ ತೆಲ್ಪೊಡ ಆತ್ ತೆಲ್ಪು ಬೋಡಾಯಿನಾತ್ ನೀರು ಪಾಡೊನ್ಲೆ. ಇತ್ತೆ ನಮ್ಮ ಮುಲ್ಪ ಉಪ್ಪು ಪೂರ ಪಾಡ್ಯರೆ ಬಲ್ಲಿ, ದಾಯೆಪಂಡ ಉನ್ಗೆಲ್ ಮೀನು ಉಪ್ಪು ಇಪ್ಪುಂಡು, ಬೊಕ್ಕ ತೂದು ಲಾಸ್ಟ್ ಪಾಡೊಡು. ಇತ್ತೆ ಉಂದೆನ್ ಮುಚ್ಚಲ ಮುಚ್ಚಿದ್ ಕೊದ್ಯರೆ ಬುಡ್ಕ. ತುಲೆ ಇತ್ತೆ ಒಂದು ಶೋಕು ಕೊದ್ಯೊಂದುಂಡು. ಇತ್ತೆ ನಮ್ಮ ನುಂಗೆಲ್ ಮೀನನ್ನು ಶೋಕು ಲುಂಬುದು ನೆಕ್ ಬೆರವೊಡು. ಒಂಜಿ 3-4 ಸಲ ನುಂಗೆಲ್ ಮೀನನ್ನು ಶೋಕು ಲುಂಬೊಡು. ಬೊಕ್ಕ ಉಂದೆನ್ ನೆಕ್ ಬೆರದು ನಮ್ಮ ಕೂಡ ಉಂದೆನ್ ಒಂಜಿ 10 ನಿಮಿಷ ಮುಚ್ಚಳ ಮುಚ್ಚಿದ್ ಫುಲ್ ಫ್ಲೇಮಡ್ ಕೊದ್ಯರೆ ಬುಡೊಡು. ನಿಕ್ಲೆಗ್ ಏತ್ ದಪ್ಪ ಬೋಡ ಆತ್ ನೀರು ಕುಟೊನ್ಲೆ, ತೆಲ್ಪಂಡ ಒಂತೆ ಜಾಸ್ತಿ ನೀರು ಕೂಟೊನೊಲಿ. ಉಂದೊಂತೆ ದಪ್ಪ ಇತ್ತನನೆ ಗಸಿ ಶೋಕ್ ಆಪುಂಡು ಮೀನುಗ್ ಪತುದಿತ್ತುಂಡ. ಇತ್ತೆ ಮುಚ್ಚಳ ಮುಚ್ಚಿದ್ ಬುಡ್ಕ. ಇತ್ತೆ ತುಲೆ ಮೀನು ಶೋಕು ಆಂಡ್ ಕೊದ್ದಿಂಡು. ಸೈಡ್ ತುಲೆ ಎಣ್ಣೆದ ಅಂಶ ಬುಡೊಂದು ಬತ್ತುಂಡು ಮಸಾಲಡು, ಅಂಚ ದಿಪ್ಪನಗ ಅವು ಮೀನು ಕೊದ್ದಿಣಂದು ಲೆಕ್ಕ. ನಮ ಇತ್ತೆ ಗ್ಯಾಸ್ ಬಂದ್ ಮಲ್ಪುಗ. ತುಲೆ ಮೀನುಗು ಮಸಾಲ ಪತುದು ಬೊಯ್ದುಂಡು. ಈತ ದಪ್ಪ ಇತ್ತಿನ ಗಸಿ ಶೋಕ್ ಆಪುಂಡು ಉನಿಯರೆಗ್. ಬೊಕ ನಿಕುಲು ಉಪ್ಪು ಒಂತೆ ಪೊರ್ತು ಉಂದು ಕಜಿಪು ಅರತ್ತಿಗಿನ ತೂಲೆ ಪಾಡ್ಲೆ. ಇತ್ತೆ ಯಾನ್ ಮೂಲು ಚೂರು ಕೊತ್ತಂಬರಿ ಸೊಪ್ಪು ಪಾಡ್ಯೆ. ನಮ ಒಂಚೂರು ಕಜಿಪು ಅರತ್ತಿಗಿನ ಉಪ್ಪು ತೂದು ಬೊಕ್ಕ ಉಪ್ಪು ಪಾಡೊಡು, ದಾಯೆಪಂಡ ಉನ್ಗೆಲ್ ಮೀನ್ದ ಉಪ್ಪು ಕಜಿಪುಗು ಬುಡ್ಪುಂಡು ಅಂಚ. ಇತ್ತೆ ನಮ್ಮ ಉನ್ಗೆಲ್ ಮೀನ್ದ ಗಸಿ ರೆಡಿ ಆಂಡ್. ಮೀನ್ ಏತ್ ಸುಲಭ ದಿಢೀರ್ ಆದಾಂಡ್. ಇಷ್ಟ ಆಂಡ ಖಂಡಿತ ಒಂಜಿ ಲೈಕ್ ಕೊರೆ ಮರಪೊಚ್ಚಿ.